ಕುಡ್ಲದ ಕೇಂದ್ರ ಮಾರ್ಕೆಟ್ ಕೈತಲ್ದ ಭವಂತಿ ಸ್ಟ್ರೀಟ್ ಮಾರ್ಗದ ಪಲ್ಗುಣಿ ಟೆಕ್ಸ್ಟೈಲ್ ಶುರುವಾದ 14 ವರ್ಷ ಕರೆಂಡು ಅಂಜದು ಜವಳಿ ಅಂಗಡಿ 17ನೇ ವರ್ಷಾಚರಣೆ ಮಲ್ತೀರು 17ನೇ ವರ್ಷಾಚರಣೆಯಲ್ಲಿ ಕೊಡು ಜವಳಿ ದುತ್ತೈತೊಳಿನ ಬೇರ ಭಾರಿ ಸಂಭ್ರಮ ನಡೆದ ನರಮಾಣ್ಯಾಗ ಉಣಿಯರನು ಪೂ ಮೇಕ ಕುಂಟು ಭಾರಿ ಅಗತ್ಯದ ಸುತ್ತಲು ದುತ್ತೈತೊಳೆಗೆ ಜವಳಿ ಅಂಗಡಿಲು ಬೋಡು ಏತೋ ಕಾಲೊಡ್ದಿಂಚ ನರಮಾಣಿಲು ದುತ್ತೈತಲೆಡು ಬದಲಾವಣೆ ಮಲ್ತೊಂದು ಬೈದಿರು ಪೊರ್ಲುಗು ಮರಳದಿರು ಅಂಜಾದೆ ಸೀರೆ ಲಂಗ ಅಂಗಿ ಕುಂಟು ಪ್ಯಾಂಟ್ ಶಾಲ್ ಮಂದ್ರಿ ಇಂಚ ಬೇತೆ ಪ್ರತಿಯೊಂದು ದುತ್ತೈತಲೆಡು ತರಾವರಿ ನಮೂನೆಲು ಬೈದಿರು ಜವಳಿ ಅಂಗಡಿಲು ಗಿರಾಕಿಲಿಗೆ ಎಂಚಿನ ಬೋಡ ಅವೇನು ಒದಗಾವಂದಿಲ್ಲ ಅಂಚಿನ ಒಂಜಿ ಮಲ್ಲಪುದರ್ ಪಡಿನ ಜವಳಿದ ಅಂಗಡಿ ಕುಡ್ಲದ ಪಲ್ಗುಣಿ ಟೆಕ್ಸ್ಟೈಲ್ಸ್ ಆದಿತ್ತಿದೆ.